ಭಾಗವತರೆ ನಮಸ್ಕಾರ. ಅತ್ತೆ ಭಾಗವತರೆ ನಾನು ಬಾರಿ ಸೈಲೆಂಟ್ ಅದು ಕುಳ್ಳದಾರ ರೆಕಾರ್ಡಿಂಗ್ ಬರ್ರಜ್ಜೇರಿ ಯಕ್ಷ ತಿಲಿಕೆದ ದಾಲೆಜ್ಜಪ್ಪ ಯಾನು ಒಂತ ದಿನದ ಯೋಚನೆ ಮಲ್ಪನು ಯಕ್ಷ ತಿಲಿಕೆದ ಬಗ್ಗೆ ಮಸ್ತ್ ಗೊಂದಲ ಒಂದುಂಡು ಅಂಚ ದಾದಪ್ಪ ಅದು ಮಾಡಿದ ಕುಲೊಂದು ಯೋಚನೆ ಮಲ್ಪನು ಈರ ಮಣಿಪಾಲ ಹುಲ್ಲೆ ಬಾಗುತ್ತಾರೆ ಅಂಚಿನ ಚಂದ್ರಗೆ ಪುನ್ನಮೇದಾಪಾಗ ಮೋಡ ಮುಸ್ಕುಜ ಸೂರ್ಯಗೆ ಮೋಡ ಮುಸ್ಕುಜ అయిన ಪುರ ನಮ್ಮ ಆಲೋಚನೆ ಮಲ್ಪರಜ್ಜಿಂದೆ ನಮ್ಮ ಮಲ್ಪನಂಚಿತ್ತನ ಈ ಕಾರ್ಯಕ್ರಮ ಯಕ್ಷತೆಲಿಕೆ ನೆಟ್ಟು ಕೊರ್ಪುನಂಚಿತ್ತನ ಸಮಾಜಗ ಒವ್ವು ಆವರ ಬಲ್ಲಿ ಐನು ನಮ್ಮ ತೊಜಿಪ ಒಂದಿಲ್ಲ ಈ ಕಾನ್ಸೆಪ್ಟ್ ಏರೆಗೆ ಅರ್ಥ ಆತಂಡು ಅಕಲು ಮಾತ ನಮ್ಮೊಟ್ಟಿಗೆ ಉಲ್ಲೇರು ಅವು ಏರೆಗೆ ಆ ತೀಯರೆ ಅರ್ಥ ಆತಿಜಿ ಅಕಲು ನಮ್ಮನ್ನು ವಿರೋಧಿಸ ಒಂದುಲ್ಲೇರು ಅವದಾಲ ಮಲ್ಲ ವಿಷಯ ಎತ್ತು ಐತ ಬಗ್ಗೆ ಎತ್ತ ನಾನು ಪದಿನ ಸಹ ದೇ ಭಾಗವತರೆ ನಮ್ಮ ಈ ಯಕ್ಷ ತಿಲಿಕೆಟ್ ಎಡ್ಡೆ ಸಂದೇಶನು ಸಮಾಜಕ್ಕೆ ಕೊರೊಂದಿಲ್ಲ ನಮ್ಮ ಈ ವಿಷಯ ಎರಕಲ ಪೋಡಿಯರಜ್ಜಿ ನಮ್ಮ ಪೋಡ್ಯರೇನು ಒಂದು ಯಾರಿಗೆ ಕೊಂಚ ದೇವರ ಲೆಕ್ಕತ್ತನ ಯಕ್ಷ ತಿಲಿಕದ ಅಭಿಮಾನಿ ನಕಲಿಗೆ ಅಂಚಾದ ಪುನಗ ಇರ್ದಾಲನೆ ಕುನ್ಮಲ್ಪರಜ್ಜಿ ನಮ್ಮ ನನ ದುಂಬುದ ನಡೆದಾದ ಗೊತ್ತುಂಡಿ ಮಾತೆರಲ ಒಟ್ಟಾದು ದುಂಬುರ್ದು ಪೊರ್ಲಾದು ವಿಭಿನ್ನವಾದ ಕೂಡ ಯಕ್ಷ ತಿಲಿಕದ ರೆಕಾರ್ಡಿಂಗ್ ಇತ್ತು ಎಲ್ಲರೂ ಕಣಿ ಸುರು ಇರ್ದಾಲ ಐತ ಬಗ್ಗೆ ಉನ್ಮಲ್ಪರಜ್ಜಿ ಬರೋದು ನಮ್ಮ ಕಾರ್ಯಕ್ರಮ ಎಂಚ ಟೆಲಿಕಾಸ್ಟ್ ಆಪುಂಡು ಎಂಚ ಐತ ರೂಪುರೇಷೆ ಎಂಚ ಆಪುಂಡು ರೂಪುರೇಷದಾಲ ಜೈತ ಬಗ್ಗೆ ರೂಪುರೇಷ ನೆಡ್ದು ದುಂಬು ಎಂಚ ಅಂತೇಳಿ ಐದೆಲ್ಲ ಒಂಜಿ ಸ್ಟೆಪ್ ದುಂಬು ಅಂದು ಬಾರಿ ಪೊರ್ಲು ಮಲ್ತದು ಮಾತೆರಲ ಒಟ್ಟಾದು ಕೂಡ ಯಕ್ಷ ತಿಲಿಕೆ ಬಾರಿ ಪೊರ್ಲುಡು ಸಮಾಜಗೂ ಅಭಿಮಾನಿನ ಎದುರುಗೂ ಆಯ್ನಾತ್ ಬೇಗೋಡು ಕೂಡ ವಿಭಿನ್ನ ರೀತಿ ಬರೋದ್ ನೋಡ್ಲೊಂದು ಪಣಗುಲ್ಲ ದುಂಬಟ್ಟಿಗೆ ನಮ್ಮ ಈತನೆಟ್ಟ ಮಲ್ತನೆಗೆ ಕೊಂಚ ಪ್ರತಿಫಲವಾದ ಏತೋ ಕಡೆ ಹಿಡ್ದವೆ ಪಿದೈರು ಹಿಡಿತನಕ್ಲಾವು ಬೊಂಬಾಯಾವು ನಮ್ಮ ಬೆಂಗಳೂರಾವು ಮಸ್ತ್ ಜೋಕ್ಲು ಈ ಯಕ್ಷ ತಲಿಕೆನ ತೂದೆ ಯಕ್ಷಗಾನ ತೂಯರೆ ಪ್ರೇರಿತರಾತೀರಿ ಅವೇ ನಮಕ್ ಈ ಮಲ್ತನಂಜಿ ಈತ ಭಂಗ ಬತ್ತನಕ್ಕೆ ಒಂಜಿ ಏರ ಯಕ್ಷಗಾನದ ಅಂಚಿಗೆ ಮಸ್ತ್ ಜನ ನಮ್ಮ ಕೊರಿಯ ಅಂತ ಬಂದು ಸಂತೋಷ ನಂಕೊಂಡು ಪ್ರಾಯದಕ್ಕಲ್ಲ ಅಂಚನೆ ನಾನೊಂಜಿ ಎಂಕ್ಲತ್ತೆ ಮಸ್ತ್ ಇತ್ತ ಮುರಲ್ಲ ಬೊಂಬಾಯ್ಡ್ ಮತ್ತೆ ಕೆಂಡ ಮಸ್ತ್ ಪ್ರಾಯದಕ್ಕಲ್ಲ ಎಲ್ಲೇ ಜೋಕುಲ್ಲ ನಮ್ಮ ಯಕ್ಷ ತಲಿಕೆನ ಮಸ್ತ್ ಇಷ್ಟ ಮಲ್ತೊಂದುಲ್ಲೇರು ಅಂಚಾದ ಪುನಗ ಇತ್ತೆದ ಕಾಲೆಂಚುಂಡು ಗೊತ್ತಿನ ಭಾಗತ್ತೇರೆ ಪ್ರಾಯದ ಅಪ್ಪೆಮ್ಮನೆ ಕೊಣದು ಕಡೆತ ಬರ್ತು ವೃದ್ಧಾಶ್ರಮಡು ಬುಡ್ಪುನಂಚಿನ ಈ ಪೊರ್ತುಡು ಆ ಎರ್ನನ ಒಂಜಿ ಅಪ್ಪೆಮ್ಮಗ ಪ್ರಾಯದಕ್ಲಿಗೆ ನಮ್ಮ ಮನಸ್ಸಿಗೆ ಸಂತೋಷ ಕೊರ್ಪಂದ ನೆಡ್ದು ಮಲ್ಲ ಪುಣ್ಯದ ಗಳಿಸ ಬೇತದಾದಂಡಿ ಆ ಪುಣ್ಯಾರ್ದತೆ ಈತ ತೋರಾತೀನಿ ಅವರು ಅಂತ ಬರ್ಪುಂಡು ದಾನನ್ ಪಂಬ್ಯ ಅಪಗಂಡ ರಕ್ತಂಬ್ಯ ಭಾಗತ್ತೇರೆ ನಂಕ್ ಯಕ್ಷ ತಲಿಕೆದ ಅಭಿಮಾನಿ ನಕ್ಲ ಎತ್ತು ಸಪೋರ್ಟ್ ಉಂಡು ಮುರನೆ 4 ದಿನ ಒಟ್ಟು ನಂಗೆ ಗೊತ್ತಾತಂಡಿ ಅಂಚಾದ ಪುನಗ ಮಾತಾ ಯಕ್ಷಗಾನದ ಯಕ್ಷ ತಿಲಿಕೆದ ಅಭಿಮಾನಿ ನಕ್ಲಿಗೆ ಕುಡರ ಸೊಲ್ಮೆನ ಸಂದ ಒಂದುಲ್ಲ ನಿಖಿಲ್ನ ಅಭಿಮಾನ ನಿಖಿಲ್ನ ಶ್ರೀರಕ್ಷ ಇಂಚ ನಿಂಕಲ ಮಿತ್ತಿ ಏಪಲ್ ಇಪ್ಪೊಡು ಪಣಂದು ಅಪಗ ರೆಕಾರ್ಡಿಂಗ್ ಸ್ಟಾರ್ಟ್ ಮಲ್ಪುನ ಇಂದು ರೋಯ್ತಾರೆ ಚೆಂಡೆ ಸುಲ್ತಾನ ಪ್ರಜ್ವಲ್ ಮತ್ತ ರೆಡಿ ಉಂಡತ ಮೇಕಪ್ ಪೂರ ರೆಡಿ ಅಪಗಂಡ ಯಕ್ಷ ತಿಲಿಕೆ ನಿರಂತರ ಯಕ್ಷ ತಿಲಿಕೆ ಶನಿವಾರ ರಾತ್ರಿ 9:30ಕ್ಕೆ ಮರುಪ್ರಸಾರ ಸೋಮವಾರ ರಾತ್ರಿ 9:30ಕ್ಕೆ ಹಾಗೂ ಗುರುವಾರ ಮಧ್ಯಾಹ್ನ 2 ಗಂಟೆಗೆ.